ಇಬ್ರೆತ್ತರಿ ವಾಹಕ ಬಿಸ್ಮಿಲ್ಲಾಹಿರ್ ರಹ್ಮಾನಿರ್ ರಹೀಮ್. ಅಸ್ಸಲಾಮು ಅಲೈಕುಂ. ಇಬ್ರೆತ್ತಿರ್ ವಾಹಕ ಮಿ ಪ್ರೋಗ್ರಾಮಾಯಕು ಮಿಯದಸ್ ಅಳ್ಗೊಂಡಾಲಿ ಹುಸಾನ್ತಿ ಹೊಂತೆರಿನ ಬದ್ದಲ್ ಕೊಲ್ಲಿಂಗ್ ಅದೆ ಎಂಗಿವಡಾಣ್ಣವಾಣ ಫದಾಂಗ್ ಇಬ್ರೆತ್ತಿರ್ ವಾಹಕ ಮಿ ಪ್ರೋಗ್ರಾಮಕಿ ಮಿ ಇಸ್ಲಾಮಿ ತಾರೀಖ್ಗೆ ಏಕೀಕೆ ಹಾದಿಸಾತಕ ಅದಿ ಇಸ್ಲಾಮಿ ಉದರಿಹುಣ್ ನಂ ವಿದಾಲಿ ಏಕೀಕೆ ಶಖ್ಸಿಯತ್ತುಗೆ ವಾಹಕ ಹೊಂತೆರಿನ ಗೆನೆಸ್ತಿನ್ ಮಟ್ಟಕ ಅಳ್ಗೊಂಡ್ ಮೆನ್ ತಯ್ಯಾರ್ ಕೊ ಗೆನೆಸ್ತೆ ಪ್ರೋಗ್ರಾಮಿ ಎಗೊತುಂ ಮಿಹಾರ್ ಮಿ ಪ್ರೋಗ್ರಾಮ್ ಗಾಳುಗುನ್ ಮೆ ಗೆನೆಸ್ತೆ ಒಮ್ಮಿಯನ್ನನಿ ಅಲ್ಫಾಲಿಲ್ ಅಬ್ದುಲ್ಲಾ ಫಾರೂಕ್ ಹಸನ್ ದಿವ್ವಾಫವಾ ಈತುರು ಸಹಾಬೀನ್ ಮಿ ಫೊತುಗೆ ಹಿಮೆನೆ ಮೌಲುಮಾತ್ ಎಗೊತು ಮಿಯದುಗೆ ಪ್ರೋಗ್ರಾಮ್ ಗಾಳುಗುನ್ ಮೆ ಗೆನೆಸ್ತೇನಿ ಮಿ ಫೊತುಗೆ ಎಮ್ಮೆ ಫಹುಬ್ಯಾಕಮ್ ಗವಾ ಝೈದ್ ಬಿನ್ ಹಾರಿಸ್ ರದಿಯಲ್ಲಾಹು ಅನ್ಹುಗೆ ಸೀರತ್ ದಣ್ಣವಾದೇನಿ ಹಫ್ಸಾ ಅಲಿ. එකලේග ފާނުގެ ނަންފުޅަކީ ޒައިދެ ކުންޔަތަކީ އަބޫ އުސާމަތެ ލަޤަބު ފުޅަކީ ރަސޫލުﷲ ﷺ ޢަލައިހި ވަސައްލަމަގެ ލޯބިވެރިޔާއެ ބައްޕާ ފުޅުގެ ނަންފުޅަކީ ހާރިސަތް ބުނު ޝުރަޙަބީލެ މައިކަމަލުންގެ ނަންފުޅަކީ ސުޢޫދާ ބިންތު ސަޢުލަބާއެ ބައްޕާ ފުޅުގެ ފަރާތްޕުޅުން ޒައިދްގެ ފާނަކީ ގުލާޢަތު ވަންހައިގެ ބޭކަލެކެ އެއީ ޔަމަން ކަރައިގެ ނުހަނު ޢިއްޒަތްތެރި ޤަބީލާއެކެ එකලේග ފާނުގެ މައިކަމަލުން ސުޢުދާއަކީ ބަނީ މަޢުނު ވަންހައިގެ ބޭކަމަލެކެ މަޢުނު ވަންހައަކީ ތައްޔު ވަންހައިގެ ގޮތްޕެކެ އެއީވެސް ޢަރަބީންގެ ތެރޭގައި ނަން ހުރި ޤަތަރު ހުރި ޤަބީލާއެކެ އަޅުވެތިކަން ޒައިދުގެ ފާނު ތުއްޕުޅުއިރު އެކަލޭގ ފާނުގެ މައިކަމަލުން އެއްފަހަރަކު އެކަލޭގ ފާނު ގޮވައިގެން އެކަމަނާގެ އުފަން ރަށަށް ވަޓައިންނެވި ಎಂಬುರಿ ಫಿರಿಕಲ್ಲುಂ ಗಾರಿಹ ವಡಾಗೆ ಮಗ್ಮತಿನ್ ದಿಮಾವಿ ಫೇರುಮ್ಗೆ ಮಸಕ್ಕತುಗಾ ಉಳೆಫಾ ಎಂಬುರಿ ಬಣೋ ಕೈನು ಬಿನ್ ಜಿಸ್ರು ವಂಹಾಗೆ ಸವಾರುಂಗೆ ಬಯಕಾಯೆ ತುಪ್ಪುಳು ಝೈದು ಫೇಲಿಗೇಗೆ ದೊರ್ಕೊಳ್ ಮತೀಗಾ ಹುಣ್ಣವಣಿಕೋ ಎಬಾ ಮೀಹುಣ್ಣ ಫೆನುಮಾಯಕು ಎಬಾ ಮಿಹುಂ ಎಕಲೇಗ್ ಫಾಣು ಜಹಾಗೆಂ ಫಿಯೆ ಎಬಾ ಮಿಹುಂ ಎಕಲೇಗ್ ಫಾಣುಗೆ ಗೊಸ್ ಉಕಾಜುಗೆ ಬಾಜಾರ ವಿಕ್ಕಾಲಿ ಝೈದ್ಗೆ ಫಾಣ್ಗೆ ನಸೀಬ್ ಫುಳುಗೆ ತರಿವಣಿ ಬಾಜ್ವೆರಿಕಮ್ಗೆ ಬುರುಜುಗೈ ಅಳುವೆತಿ ಕಮ್ಗಾವೆಸ್ ಎಕಲೇಗ್ ಫಾಣಾಮೆದು ಮಿಂಬರ್ ಫುಳ್ಗಾವಣಿ ವೆರಿಕಮೆ ಎಹಿಂಕಮುಂ ಎಕಲೇಗ್ ಫಾಣ್ ಬಲ್ಲವಾಗೆನ್ನೆವಿ ಹಕೀಮು ಬಿನ್ ಹುಜಾಮೆ ಏನಾ ಹತರು ಸತೇಕ ದಿರ್ಹಮ ಎಕಲೇಗ್ ಫಾಣ್ ಬಲ್ಲವಾಗೆನ್ನೆವುಮ ಫಹು ಏನಾಗೆ ಬುಡ್ದಾತಾಫುಳು ಉಮ್ಮುಲ್ ಮುಅ್ಮಿನೀನ್ ಅಸ್ಸೈದಾ ಖದೀಜಾ ಬಿಂತ್ ಖುವೈಲದ ವೆದುಮಂಗಿರುವಿ ಎಕಮನ ಮೆದ್ವೆರ್ವೆ ವಡಾಗತುಮುಂ ಎಕಲೇಗ್ ಫಾಣ ವಡಾನ್ನೆವ್ನಿ ಆಲಂತಕ ರಹ್ಮತೆ ಕಮ್ಗಾ ಫೊಣುವಿ ಸಾಹಿಬಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಮಗೆ ಅಳುವೆತಿಕಮಶೆ ಎ ಅಳುವೆತಿಕಮಕಿ ಎತಕೆನ್ ಹಾಸ್ ಮಿನಿವನ್ ಕಮಕ ಮೊಳಿ ದುನಿಯೆಗೆ ರಸ್ಕಮ ವೊರೆವೆಸ್ ಹೇಯೊವೆಗೆಂವಾ ಅಳುವೆತಿಕಮಕೆ ಝೈದ್ಗೆ ಫಾಣ್ಗೆ ಬಪ್ಪಾ ಫೊಳು ಹಾರಿಸತ್ ಬಿನ್ ಶ್ರಹಬೀಲ್ ಏನಾಗೆ ದರಿಕಲುಂ ಗೆಲ್ಲಿ ವಡಾಗತು ಮಾಯಕು ಹಿತಾಮ ಫೊಳು ಕೊರೆವುಮಕಿ ತಬೀಯಿ ಕಮಿಕೆ ಎಕಲೇಗ್ ಫಾಣ್ಗೆ ಲೋಫುಳುಂ ಕರುಣ ಫೊತುಗೆ ಸಾಯಿಲು ದೆಮ್ಮೆ ಮುಂದಿಯೈ ವಕಿಯುಮ್ಗೆ ಅಲಿಫಾನ್ ಹಿಪ್ಪುಳುಂ ಹುಳು ಅರಮುಂದಿಯೈ ಪಪ್ಪ ವಂದ ಕಮ್ಗೆ ಲೋಬೆ ಫುಳು ಲಫ್ಸುತಹುಗ ತಗ್ಗಣ ಫೆತಿಗಿನ್ ಮೊಳಿವೆರಿಕಮ್ಗೆ ತಸ್ವೀರ್ತ ಕೊರೆಹೆ ಮುಂದಿಯೈ ಅಹರೆನ್ ಝೈದುಗೆ ವಕಿವುಮಾಮೆದು ರುವೆ ಕರುಣ ಒಹೊರು ವ್ಯಾಫೀಮಿ ನಮವೆಸ್ ಏನಾಯ ವಿ ಗೊತೆವ್ವೆಸ್ ನೇಗುಣೆ ತಿರಿ ಎಬಹುರಿ ಬಾವೈ ಫೆನ್ನಾನೆ ಕಮ್ಗೆ ಉಮ್ಮೀದು ಕುರುಮಶೆ ನುವತ ಮರುವೀ ಬಾವೈ ಮ್ಯಾಂಗ್ ಅಲ್ಲಾಹು ಗಂದೆಮೆ ಅಹರೆನ್ ಒಳುಂ ಫಿಲುವಂ ಬೇಣುಮೆ ಸುವಾಲ್ ಕುರಮೆ ಮಡು ಬಿಂಗಡು ಕಲೆ ದಿರುವಾಲಿ ಬಾವೈ ನುವತ ಫರ್ಬದತ ಕಲೆ ಖಾಲಿ ಬಾವೈ ಕಲೆ ಇಂಬುರಿ ಅವಮಕಿ ಎಕಶಿಗೆಂಬ ಕಮೆಕ್ಕಂ ನುವತ ನೂಂಕಂ ಅಹಣ್ಣಂ ಎಂಗೇನೇ ನಮೆ ಹಮ ಎಕಣಿ ಕಲೆ ಎಂಬುರಿ ಅವಮುಂ ಮಿ ದುನಿಯೇಗ ಅಹಣ್ಣಫುದೆ ಇರು ಏಗೆ ಉದವುಮ್ಗೆ ವಗುತು ಅಹಣ್ಣಂ ಏನ ಹಂದಾಣಿಗೆ ನಿಸ್ತೆ ಅನೆಕ್ಕ ಎ ಇರು ಒಸ್ಸುಮ್ಗೆ ವಗುತು ಅನ್ನನಿ ಅಹರೆಂಗೆ ಹಿತುಗ ಎ ಹಂದಾನ್ ತಾಜಾ ಕೊದ್ದೆ ಮೊನ್ನೆ ಬಹಾರ್ ಮೂಸುಮ್ಗೆ ವ್ಯಾರೋಳಿ ಏನಾಗ ಹಂದಾಂ ಆ ಕೊದ್ದೆ ಹಿತಾಮ ಹುಟ್ಟೆ ಏನಾಯಾ ಮೆದು ಅಹಣ್ಣ ಮಿಲಿಬೆನಿ ಕಿಹಾ ವೇನಿ ಹಿತಾಮೆಂ ಹೆಜ್ಜೆ ದಾದಿ ಅವಹಂ ಅಹರೆಂ ಜಮಲೆ ಫದ್ಯಾಂ ಮುಳಿ ದುನಿಯೇಗ ಹಿಂಗಾ ಬಿಮುಗೆ ವೆಲಿತ ಫುರಾಣ ಹೋದಾ ಬಲಾಣಮೆ ಎ ಆವಾರ ಉಳುಮಕುಂ ಮುಳಿ ಉಮುರವ್ವೆಸ್ ವರುಬಯ್ಯೆ ನುವಾಣಮೆ ಎಕಂಗಾ ಜಮಲ್ತ ವರುಬಲಿವಿಯಸ್ ವೆಹೆ
ನುವತ ಅಹರೆಂಗೆ ಗಾತಂ ಮರು ಅತುವಿಜ್ಜವುಮ ದಾಂದೆನಿ ಕೊಮ್ಮೆ ಮೀಹ ಕೀವಿಸ್ ಮರುವಾಣೆ ಮೀಹೆಕೆ ಉಮ್ಮೀದುಗೆ ಅವಾ ಮೆಂದುರು ಅಹಣ್ಣ ಕೆಹಿದಿನ್ ಕಂ ಗಾವಿಯಸ್ ವೆಹೆ ಅಹರೆಂ ಗಾಯಿ ಸಶಾ ಉಮರ ಏನಾ ಹೋದಂ ವಸೀಯ ಕುರಮೆ ಅದಿ ಯಜೀದಶಾ ಎಫ್ಫಹು ಜಬಲವ್ವಿಸ್ಮೆ ಎಂಗಹರಕು ಕುಲಬ್ ವಂಹಾಗೆ ಮೀಹುಂ ಮಕ್ಕಾಯಂ ಹಜ್ಜಕ್ಕೊ ಸುಳುಮುಗೆ ತೆರೇಗಾ ಎಬෑ ಮೀಹುನ್ನಂ ಎ ಗೆಲ್ಲಿಫಾವಾ ಯೂಸುಫ್ ಫೆನಿಜ್ಜೆ ಎಕಲೇಗ್ಫಾಣ್ ಫೆನುಮෑಕು ಎಬෑ ಮೀಹುನ್ನ ಫಾಹಗವೆಸ್ ಕೊರೆವಿಜ್ಜೆ ಎಬෑ ಮೀಹುಂ ಝೈದ್ಗೆ ಫಾಣ ಎಕಲೇಗ್ಫಾಣ್ಗೆ ಯಾಗೂಬುಗೆ ಸಿಫ ಲಿಬ್ಬಡෑಗಂ ಫಾವಾ ಬಪ್ಪಾ ಫುಳುಗೆ ಹಿತಾಮ ಫುಳುಗೆ ವಾಹಕ ದೆನ್ನೆವುಮುಂ ವಿದಾಳುವಿಯೆ ಅಹರೆಂ ಗೆಲ್ಲುಮುಂ ಬಪ್ಪಮೆಂ ಹಿತಾಮ ಕೊರವ್ವಾಣಿಕಂ ಅಹಣ್ಣವ್ವೆಸ್ ಕಶವರುವೆ ಅಹರೆಂಗೆ ಫರಾತುನ್ ತಿಯಬෑ ಮೀಹುಂ ಬಪ್ಪಯ ಮಿ ಲೆಂ ಬ್ಯಾತುತ ದಣ್ಣವಾ ದೇಶೆ ಅಹರೆಂಗೆ ಗೌಮುದೆಕೆ ಲೋಬಿವೆ ಎಬෑ ಮೀಹುನ್ನಾ ದುರ್ಗಾ ಹುಟ್ಟಸ್ ವೆಹೆ ಅಹರೆಂ ಒಳನಿ ಮ್ಯಾಂ ಅಲ್ಲಾಹುಗೆ ಹರಮುಗೈ ಮಶಾರುಲ್ ಹರಾಮ್ಗೆ ಕ್ಯಾರಿಗೈ එහෙන් කමුන් තියබෑ මීහුන්ගේ හිත වේන් ලිබ්බෑදේ හිතාම කුරුන් ಹುಟ್ಟಾಲಾಶೆ ಜಮಲು ತಕೆಂ ಹೆಂ ಹಿಂಗಾ ಮುಳಿ ದುನಿಯೆಗೆ ವೆಲಿಗಂಡು ನುಫುರಾನಾಶೆ ಮ್ಯಾಂ ಅಲ್ಲಾಹ ಹಮ್ದು ಹುಟ್ಟೆ ಅಹರೆ ಮಿಹಿರಿ ಮಾದ್ದುವಂ ಹಾಗೆ ಇಜ್ಜೆತ್ತೆರಿ ರಂಗಳು ಆಯಿಲಾಯಕ್ಕೆ ತೆರೆಗೆ ಎಯಿ ದರ್ದರಿ ಕೊಳುಂ ವಾರುತವಮುಂ ಆ ಕದರುವೆರಿ ಮ್ಯಾಂ ಮೀಹುನ್ನೆ ಪುಲಪ್ವಂ ಹಾಗೆ ಮೀಹುಂ ಎಂಬುರಿ ಗೊಸ್ ಝೈದ್ ಗಫಾನ್ಗೆ ಬಪ್ಪಾಫುಳ ಖಬರ್ ದಿನಮುಂ ಲಿಬ್ವಡಾಗೆ ಉಫಾಫುಳಾಯಿ ಹೈರಾನ್ ಕಮುಂ ಎಕಲೇಗ್ ಫಾನ್ಗೆ ಲೋಫುಳು ವಿದು ವರಿಂ ಹೆಂ ವಿದಾಗತೆ ನಮವೆಸ್ ಎಹಾತನ ಲಿಬ್ವಡಾಗಂ ಫಾವಾ ನಾಕಾಮಿಯಾಬೀಗೆ ಮಾಯೂಸ್ಕಂ ಕುಲ್ಲಿಯಕಂ ಹಿಪ್ಪುಳ ಯಗೀನ್ ಕಮೆ ಲಿಬ್ವಡಾಗತಕ ನುದಿನೆ ಎಕಲೇಗ್ ಫಾನ್ ವಿದಾಳುವಿಯೆ ಕೌಬಾಗ ವೆರಿ ರಸ್ಕಲಾಂಗೆ ಗಂದಿ ಬುಣಮೆ ತೆಬෑ ಮೀಹುಂ ಅಹರೆಂಗೆ ದೆಲುಗೆ ನೂರು ಕಂ ಗಾವಾ ದರಿಫುಳು ದುಶೀಮು ಹೆಯ್ಯೆ ಕುಲಾಬು ವಂಹಾಗೆ ಮೀಹುಂ ಝೈದ್ ಗಫಾನ್ಗೆ ಸಿಫಫುಳು ತಕಾ ಎಕಲೇಗ್ ಫಾನ್ ಹುಣ್ಣೆವಿ ತನಾ ಸಾಹಿಬಾಗೆ ವಾಹಕ ತಫ್ಸೀಲ್ ಕೊದ್ ದೆನ್ನೆವುಮುಂ ಎಕಲೇಗ್ ಫಾನ್ಗೆ ಅಹು ಕೌಬು ಬಿನ್ ಶುರ ಹಬೀಲ್ ಗೊವ್ಯಾಗೆನ್ ವಗುತು ಮಕ್ಕಾಯ ಫುರಾ ವಡ್ಯಾನ್ನೆವಿಯೆ ಮಕ್ಕಾಯ ವಡ್ಯಾನ್ ಇತುರು ಸಾಹಿಬಾಗೆ ಫ್ಯಾಂಪುಳು ದೆಕ್ವಡಾಗತುಮ್ಗೆ ಶರಫ್ ಹೋದ್ದೆವಿಯೆ ಯಫ್ಫಹು ನುಹನು ರೀತಿ ಬಹುಂ ಅದವ್ವೆರಿ ಕಮ್ಯಾಕು ವಿದಾಳುವಿಯೆ ಎ ಅಬ್ದುಲ್ಲಾಹಿಗೆ ಫಾನ್ಗೆ ದರಿಕಲೊನ್ನೇವೆ ಎ ಅಬ್ದುಲ್ ಮುತ್ತಲಿಬ್ಗೆ ಫಾನುಗೆ ದರಿಕಲುನ್ನೇವೆ ಎ ಕುರೈಶ್ ವಂಹಾಗೆ ಸಾಹಿಬಾಗೆ ದರಿಕಲುನ್ನೇವೆ ತಿಯಬೇ ಕಲುನ್ನಕಿ ಮ್ಯಾಂ ಅಲ್ಲಾಹುಗೆ ಹರಂಗೆ ಅಹುಲ್ವೆರೀನೆ ಎ ಕಲಾಂಗೆ ಗೆಫುಳುಗೆ ಅವಟ್ಟೆರೀನೆ ತಿಯಬೇ ಕಲುನ್ನಕಿ ಮುಸೀಬಾ ಜೆಹಿಫಾವಾ ಮೀಹುಂಗೆ ಎಹಿ ತೆರೀನೆ ಹಯ್ಯರುವೆ ಫಾತಿಬೇ ಮೀಹುನ್ನ ಕಾನ್ ದೆವ್ವಾ ಎಬෑ ಮೀಹುಂ ಮಿನಿಮಂ ಕುರವ್ವಾ ಬೇಕಲುನ್ನೆ ಅಳುಗೊಂಡ್ಮೆಂ ಕಲೆಗೆ ಫಾನು ಗಾರಿಹಮ್ಮಿ ಐ ಕಲೆಗೆ ಫಾನು ಗಾರಿಹುಗಾವಾ ಅಳುಗೊಂಡ್ ಮೆಂಗೆ ದಾರಿಫುಳು ಮಿನಿಮಂ ಕೊದ್ದೆವ್ವಾ ಅಳುಗೊಂಡ್ ಮೆಂಗೆ ಮಚ್ಚಂ ಓಗಾವೆರಿವೆ ವಡ್ಯಾನ್ ದೆವ್ವುಂ ಎದಿಗೆನ್ನೆ ಬೇನುಂ ಫುಳು ಅದದಕ ಫಿದಿಯ ಹಿಪ್ಪವಾಶೆ ಅಳುಗೊಂಡ್ ಮೆ ಮಿತಿಬಿ ವಿದಾಳುವಿ ಕೊಮ್ಮೆ ಅಗೆಂ ಅರುವಾ ತಯ್ಯಾರಶೆ ಇತುರು ಸಾಹಿಬ ವಿದಾಳುವಿಯೆ ಎಯಿ ಕಾಕು ಹೆಯ್ಯೆ ಎಬೇ ಕಲುಂ ದೆನ್ನೆವಿಯೆ ಝೈದ್ ಬುಣು ಹಾರಿಸತೆ ಝೈದ್ ಗಫಾನ್ಗೆ ನಂಫಳು ಇವಿ ವಡ್ಯಾಗತ್ತು ಮ್ಯಾಕೊ ಇತುರು ಸಾಹಿಬ ಫಿಕುರು ವೆರಿವೆ ವಡ್ಯಾನ್ನೆವಿಯೆ ಇರುಕೊಳಕು ಇನ್ನವಾಫಾ ವಿದಾಳುವಿಯೆ ತಿಯನುಂ ಎಹೆಂ ಬೇಣುಮೆ ತಿಯಬෑ ಮೀಹುಂಗೆ ನಿಬ್ಬಾವೈ ಎಬೇ ಕಲುಂ ಆದೇಹೆ ದೆನ್ನೆವುಮುಂ ವಿದಾಳುವಿಯೆ ತಿಯಬෑ ಮೀಹುಂ ಏನಾ ಮಿತನ ಗೆನೆಸ್ ಏನಾಯಂ ಇಖ್ತಿಯಾರ್ ದೇಶೆ ಏನಾ ತಿಯಬෑ ಮೀಹುಂ ಇಖ್ತಿಯಾರ್ ಕೊಫ್ಫಿನಮ ಏನಾ ಎಹಿರಿ ತಿಯಬෑ ಮೀಹುನ್ನ ದೆವ್ವಾಫೈ ಅಹುರೆನ್ ಖಿಯಾರ್ ಕೊಫ್ಫಿನಮ ಮ್ಯಾಂ ಅಲ್ಲಾಹು ಗಂದೆಮೆ ಅಹುರೆನ್ನಕಿ ಅಹುರೆನ್ ಖಿಯಾರ್ ಕುರಾ ಮೀಹುಗ ಮಚ್ಚಂ ಎಹೆಂ ಬಯಕಂ ಇಸ್ಕಂದೇನೆ ಮೀಹೆನ್ ನೂನೆ ಹಾರಿಸತಾಯ್ ಕೌಬಾ ದೆಬೆಂ ಉಫಲಾಯಕು ಎ ಶರ್ತು ಕಬೂಲ್ ಕೊರೆವಿಯೆ ಝೈದ್ ಗಫಾನು ಎತನ ಗೆನೆವುಮುಂ ಇತುರು ಸಾಹಿಬ ವಿದಾಳುವಿಯೆ ಮಿತಿಬದೆ ಮೀಹುಂ ದಣ್ಣಮು ಹೆಯ್ಯೆ ಝೈದ್ ಗಫಾನ್ ವಿದಾಳುವಿಯೆ ಆದೇಹೆ ಮೀ ಅಳುಗೊಂಡ್ಗೆ ಬಪ್ಪಯ ಬೊಡುಬೇಬೆ ಝೈದ್ ಗಫಾನ ಇಖ್ತಿಯಾರ್ ದೆವ್ವಮುಂ ಇತುರು ಸಾಹಿಬ ವಿದಾಳುವಿಯೆ ಅಹುರೆನ್ನಕಿ ಕಾಕು ಕಮಾ ಅಹುರೆಂಗೆ ಗಾತುಕ ಹುರುಮುಗ ಕಂತಂ ಹುರಿಗೊಯ್ ಕಲೆಗ್ ಫಾಣ ವಾಣಿ ಎಂಗೆ ವಡ್ಯಾಗಂ ಫೈ ಮಿದೆ ಮೀಹುಂ ನುವತ ಅಹುರೆನ್ ಖಿಯಾರ್ ಕುರುಮ್ಗೆ ಇಖ್ತಿಯಾರ್ ಕಲೆಗ್ ಫಾಣ ದೀಫೀಮೆ ಝೈದ್ ಗಫಾಣ ವಿದಾಳುವಿಯೆ ಅಳುಗಂಡಕಿ ಕಲೆಗ್ ಫಾಣ್ಗೆ ಮಚ್ಚಂ ಎಹಿಂ ಅನಿಕಗು ಖಿಯಾರ್ ಕುರಾಣೆ ಮೀಹೆನ್ ನೂನೆ ಅಳುಗೊಂಡ್ಗೆ ಮಮ್ಮಯ ಕೀವೆಸ್ ಬಪ್ಪಯ ಕೀವೆಸ್ ಕಲೆಗ್ ಫಾಣೆ ಝೈದ್ ಗಫಾನುಗೆ ಮಿ ಇಖ್ಲಾಸ್ ತೆರಿಕಮ ವಫಾ ತೆರಿಕಮುಂ ಎಕಲೆಗ್ ಫಾನುಗೆ ಬಪ್ಪಾ ಫ್ಲಾಯ್ ಬುಡುಬೇಬೆ ಹೈರಾಂ ವೆವಡ್ಯಾನ್ನೆವಿಯೆ ಎದೆ ಕಲುಂ ವಿದಾಳುವಿಯೆ ಝೈದೆ ಹಿತಾಮ ಹುಟ್ಟೆ
ಕಲೆ ಮಿನಿವಂಕಮ ಬಪ್ಪಯ ಬೊಡ್ಬೇಬೇಗ ಮಚ್ಚ ಅಳುವೆತ್ಕಮ ತರಹೀಬ್ ದಿನಿ ಹೆಯ್ಯೆ ಝೈದ್ ಗಫಾನ್ ವಿದಾಳ್ವಿಯೆ ಆದೇಹೆ ಮಿ ಮಾ ತಾಹಿರು ಫರಾಪ್ಪುಳು ಅಳುಗಂಡ ತಜ್ರಿಬಾ ಕುರೈಫಾವಾ ಹೇವಫುಳು ಕಮಕ ಫಹು ಅಳುಗಂಡಕಂ ಎಹಿಂ ಎಕೆಗ್ಗೆ ಮಚ್ಚಕ ವೆಸ್ ಫಹರಿಗಾ ವೆಸ್ ಇಸ್ಕಮೆನ್ ನುದೆವೇನಿ ಝೈದ್ ರಲಿಯಲ್ಲಾಹು ಅನ್ಹುಗೆ ಗುಡುಮೆನ್ ನಾರಾ ವಫಾತಿರಿಕಮು ಎಕಲೆಗ್ ಫಾನ್ಗೆ ಓಗಾವೆರಿ ಸಾಹಿಬಾಗ ಹಿಪ್ಪುಳುಗಾ ಎಕಲೆಗ್ ಫಾಣಾ ಮೆದು ಒಯ್ ಲೋಬೆಫುಳು ಎತಕ್ ಗುಣೆನ್ ಇತುರು ಕೊಫ್ಫಿಯೆ ಇತುರು ಸಾಹಿಬಾ ಝೈದ್ ಗಫಾನ್ ಗೊವಾಗೆನ್ ಗೆಫುಳು ಗಾರಿಹ ವಡ್ಯಾನ್ ಎವಲಾನ್ ಕೊರೆವ್ವಿಯೆ ಏ ಮೀಸ್ತಕೊಣ್ಣೇವೆ ಮಿ ಝೈದಕಿ ಮಿಯ ದಫ್ಫಹು ಅಹುರಿಂಗೆ ದರಿಯಿಗೆ ಮೀನಾಗ ವಾರಿಸಕಿ ಅಹುರೆನ್ನೆ ಮೀನಾ ಅಹುರೆಂಗೆ ಕಿಬ್ಯಾನ್ ವಾರ್ತ ಕುರಾಣೆ ಮಿ ಇವಲಾನು ಝೈದ್ಗೆ ಫಾನ್ಗೆ ಬಪ್ಪಾಫುಳ ಬೊಡ್ಬೇಬೆ ಫುಳುಗೆ ಹಿತಾಮವೆರಿ ಹಿಪ್ಪುಳು ಮಲೆಂ ಹಿಂ ಫೊಳಿಗೆಂದಿಯೈ ನಮೈಸ್ ಝೈದ್ಗೆ ಫಾನ್ಗೆ ಬಪ್ಪಾಫುಳಂ ಎಕಲೆಗೆ ಫಾಣಾ ವಕ್ವೆ ವಡ್ಯಾನ್ನೆವುಮಕಿ ಕಬೂಲ್ ಕುರೆವ್ವೆ ಕಮೆನ್ನೂಣೆ ಎಹೆಂ ಕಮಾಯಕುವೆಸ್ ಓಗಾವೆರಿ ಇಜ್ಜತ್ತೆರಿ ಬಪ್ಪೆಗೆ ಓಗಾವೆರಿ ಹಿಯಾವಹಿಕಂಗೆ ತೆರೆಂ ದರಿಕಲುಂ ಫೆನಿ ವಡ್ಯಾಗತುಮುಂ ಹಿಪ್ಪುಳು ಹಮಜಸ್ವಾಗೆಂ ಎಂಪುರಿ ವಡ್ಯಾನ್ನೆವಿಯೆ ಇಸೆ ದೆನ್ನೆವಿ ಇವಲಾನ ಫಹು ಎ ನಿಸ್ಬತ್ ಝೈದ್ ಬುನ್ ಮುಹಮ್ಮದ್ಗೆ ನಂಫುಳಂ ಆಮುನ್ನಾಯ್ ಖಾಸುಂಗೆ ದೂದೂಮತಿಂ ಎಕಲೆಗ್ ಫಾನ್ಗೆ ನಂಫುಳು ಮಶೂರ್ವೆಕಿಂ ಹಿಂಗಜ್ಜೆ ಇಸ್ಲಾಂ ದೀನ್ ಆಸ್ ವಹೀಗೆ ಬಸ್ಫುಳುಂ ಹಮೇಕಣಿ ನಸಬಿ ಬಪ್ಪಾನ್ನ ನಿಸ್ಬೆ ಕೊರೆವಿಗೆಂ ನಂಕಿಯೊಮ್ಗೆ ಇರ್ಷಾದ್ ಅತ್ವಿಜ್ಜವುಮ ದಾಂದೆನೆ ಎಫ್ಫಹು ಅನಿಕ್ಕಾವಿಸ್ ಝೈದ್ ಬುನ್ ಹಾರಿಸತ್ಗೆ ನಂಫುಳು ಮಶೂರ್ವಿಯೆ ಇಸ್ಲಾಂ ಬೆವಡಾಗತು ಇತುರು ಸಾಹಿಬ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಮಯ ನಬೀಕಂಗೆ ಮತ್ತಿವರಿ ಮಕಾಮ್ ದೆವ್ವು ಮಾಯಕು ಝೈದ್ ಬುನ್ ಹಾರಿಸತ್ ಎಮ್ಮೆ ಕುರಿಬ್ಯಾಕ ಪಾಯಾತ್ಗೆ ಶರಫ್ ಹಾಸಿಲ್ ಕೊರೆವ್ವಿಯೆ ಇಸ್ಲಾಮೀ ತಾರೀಖುಗೆ ಮೊಹಕ್ಕಿಗುಂ ವಿದಾಳ್ವಾ ಕೊತುಗ ಮಿನಿವಂ ವೆಫಾ ತಿಬೆ ಅಳುಂ ಕುರೆ ಎಮ್ಮೆ ಫುರತಮ ಇಸ್ಲಾಮೆ ವಡಾಗತಿ ಎಕಲೇಗೆ ಫಾಣೆ ಇತುರು ಸಾಹಿಬಾಗೆ ಬೊಡುಬೆ ಬೇಫುಳು ಹಮ್ಜತ್ ಗಫಾನು ಇಸ್ಲಾಮೆ ವಡಾಗತ್ಮು ಇತುರು ಸಾಹಿಬ ಹಮ್ಜತ್ ಗಫಾನ ಝೈದ್ ಬಿನ್ ಹಾರಿಸತ್ ಗಫಾನ ದೆಬೆ ಕಲುಂ ಅಖು ಕೊದ್ದೆವ್ವಿಯೆ ಇಸ್ಲಾಮೆ ವಡಾಗತ್ಮ ಫಹು ಇಸ್ಲಾಂ ದೀನುಗೆ ಹಿಮಾಯತುಗಯ್ಯ ಇತುರು ಸಾಹಿಬಾಗೆ ದಿಫಾವುಗ ಫುರಿಹಮೆ ಸಾಬಿತ್ವೆ ವಡಾನ್ನೆವಿಯೆ ಮಿಗೊತುಂ ಎಮ್ಮೆ ಬೊಡ ಫಾಹಗ ಕೊರೆವ್ವೆ ಎಂ ಹಾದಿಸಾಯಕಿ ಇತುರು ಸಾಹಿಬಾಗ ತಾಯಿಫ್ಗೆ ದತುರು ಫುಳುಗ ಬ್ಯಾವೆರೆ ವಡ್ಯಾನ್ನೆವಿ ಬ್ಯಾವೆರೆ ವಡ್ಯಾಗತ್ವೆ ಅಬು ತಾಲಿಬ್ ಗಫಾನು ಅವಹಾರವು ಮಫ್ಫಹು ಉರೈಶುಂ ಇತುರು ಸಾಹಿಬಾಯಂ ಏಗೆ ಕುರಿನ್ ಕೊಂಡ್ ನೂಳೆ ಫದ ಇಹಾನತಿ ಕಂತ ಕುರಿಮತಿ ಕುರಿಯೆ ಮುಶ್ರಿಕುಂಗೆ ಇಹಾನತಿ ಕೊಂ ಹಿತುಮಾ ಅಣಿಯಾವೆರಿ ಸಿಲ್ಸಿಲಾ ದಿಗುವೆ ಎಬෑ ಮಿಹುಂಗೆ ಫೂಹಿಕಮ ನಿಕಮೆತಿ ಕುರುಂ ಹದ್ದು ಫಹನಾಳಾ ದಾಂ ಫೆಶುಮುಂ ಇತುರು ಸಾಹಿಬಾ ತಾಯಿಫ ದತುರು ಫುಳೆಕ್ ಕೊರೆವ್ವಿಯೆ ಎಕಲೇಗ್ ಫಾನು ಗಸ್ತು ಕೊರೆವ್ವಿ ಸಕೀಫ್ ವಂಹಾಗೆ ಮೀಹುನ್ನ ದೀನಕ್ ಗೋವಾಲವ್ವಾ ಎಬෑ ಮಿಹುಂಗೆ ಕಿಬෑ ಮದದು ಎದಿ ವಡಾಗತ್ ಮಶೆ ಇತುರು ಸಾಹಿಬಾ ತಾಯಿಫ ವಡಾಗೆನ್ ಸಕೀಫ್ ವಂಹಾಗೆ ಬೊಡುನ್ನ ಕುರಿಯತಿಬಿ ಮೀಹುನ್ನ ಬದ್ದವ್ ಕೊರೆವ್ವಿಯೆ ಎಬෑ ಮೀಹುನ್ನ ಹಕ್ಕು ದೀನ ದಾವತಿ ದೆವ್ವಿಯೆ ನಮೈಸ್ ಎಬෑ ಮೀಹುಂ ಎಕಲೇಗ್ ಫಾನಂ ಎರುವಿ ವರನ್ ನುಬෑ ಅದಿ ಎಹಾಮೆ ಹರುಕಶಿ ಜವಾಬೆಕೆ ಎಬෑ ಮೀಹುಂ ಎಕಲೇಗ್ ಫಾನ ಫುರಸ್ಸಾರ ಕುರಿಯೆ ರಶುಗೆ ನುಬෑ ನುಲಫಾ ಮೀಹುನ್ನ ಎಕಲೇಗ್ ಫಾನು ಹವಾಲುಕೊ ಎಕಲೇಗ್ ಫಾನುಗೆ ಫ್ಯಾತಿಲ ಫುಳ ಹಿಲ ಉಕ್ಕಿಯೆ ಝೈದ್ ಬುನ್ ಹಾರಿಸತ್ ರಲಿಯಲ್ಲಾಹು ಅನ್ಹು ಇತುರು ಸಾಹಿಬಾ ದಿಫಾ ಕುರೆವ್ವೇತೋ ವರ ಬೊಡ ಹಿವ್ವರು ಕುರೆವ್ವಿಯೆ ಎ ಮಸೆಕ್ಕೆ ಪುಳುಗ ಎಕಲೇಗ್ ಫಾನ್ಗೆ ಇಸ್ತರಿ ಫುಳು ಫೆಳಿ ಮುಳಿ ಹಶಿಕೊಳು ಜಖಂ ವಿಯೆ ಕಾವನಿ ಫುಳು ಉಮ್ಮು ಐಮನ್ ರಲಿಯಲ್ಲಾಹು ಅನ್ಹಾ ಯಕಿ ಇತುರು ಸಾಹಿಬಾಗೆ ಆಯಾಯೆ ಅದಿ ಖಾದಿಮಾಯಿ ವಿಸ್ಮೆ ಇತುರು ಸಾಹಿಬಾ ಎಕಮನಾದೆಕೆ ನುಹನು ಲೋಬಿ ಫುಳುವೆ ವಡ್ಯಾನ್ನವೈ ಎಕಲೇಗ್ ಫಾನು ಎಕಮನಾಯ ಮುಖಾತಬ್ ಕುರವಣಿ ಮಮ್ಮಾಯೆ ವಿದಾಳುವೆಫೈ ಇತುರು ಸಾಹಿಬಾ ಎದ್ದುವಹಕು ಹದೀಸ್ ಕುರೆವ್ವಿಯೆ ತಿಯಾಗೆ ತೆರೆ ಮೀಹಕು ಸುವರುಗೆ ವಂತೆವೆರಿ ಅಂಹೆನಕ ಕಾವೆನಿ ಕುರಾಂ ಎದೇನಮ ಉಮ್ಮು ಐಮನ ಕಾವೆನಿ ಕುರಾ ಹುಶಿಕಮೆ ಝೈದ್ ಬುನ್ ಹಾರಿಸತ್ ರಲಿಯಲ್ಲಾಹು ಅನ್ಹಕಿ ಇತುರು ಸಾಹಿಬಾ ಉಫಾಫುಳು ಕೊರೆವ್ವುಂಗೆ ಎವ್ವೆಸ್ ಫುರ್ಸತೆ ಬೇಣುಂ ಫುಳು ನುಕುರಫಾ ದೂಕುರಫಾ ಬೇಕಲೆನ್ ನೂಣೆ ಎಹೆಂ ಕಮುಂ ಝೈದ್ ಗಫಾನು ಉಮ್ಮು ಐಮನ ಕಾವೆನಿ ಬಲ್ಲವಾನ್ನೆವಿಯೆ ಝೈದ್ ಗಫಾನ ಫಹು ಇತುರು ಸಾಹಿಬಾಗೆ ಲೋಬವೆರಿಯಾಗೆ ಲಕಬ್ ಫುಳುಂ ಮಶೂರ್ವೆ ವಡ್ಯಾನ್ನೆವಿ ಉಸಾಮತ್ ಬುನ್ ಝೈದ್ ಲಿಬ್ಬಡಾಗತಿ ಝೈದ್ ಗಫಾನ್ಗೆ ಮಿ ಕಾವೆನಿ ಫುಳುನ್ನೆ ಹಿಜುರ ಕುರೆವ್ವುಂ ಝೈದ್ ಬುನ್ ಹಾರಿಸತ್ ರಲಿಯಲ್ಲಾಹು ಅನ್ಹು ಮದೀನಾಂ ಹಿಜ್ರ ವಡಾಗತುಮ ಫಹು ಇತುರು ಸಾಹಿಬಾ ಎಕಲೇಗ್ ಫಾನ ಅಬ್ದುಲ್ ಅಶ್ಹಲ್ ವಂಹಾಗೆ ಇಜ್ಜತ್ತರಿ ರಯೀಸೆಕ್ಕಂ ಗಾವಾ
ಉಸೈದ್ ಬುನ್ ಹುಲೈರ್ ರಲಿಯಲ್ಲಾಹು ಅನ್ಹುವ ದೆಬೆ ಕಲುಂ ಅಖುಕೊದ್ದೆವ್ವಿ ಎಹಾತನ ಝೈದ್ ಗಫಾನು ಉಳುವಮುಂ ಗೆಂದೆವಿ ನಬವಿ ಖಾನ್ದಾನ್ಗೆ ಮೆಂಬರಿಗೆ ಗೊತುಗ ಇತುರ್ ಸಾಹಿಬಾಗ ಅರಿಹುಗೈ ನಮೈಸ್ ಮದೀನಾ ವಡಾಗತ್ ಮಫಹು ಇತುರ್ ಸಾಹಿಬಾ ಝೈದ್ ಗಫಾನ ವಕಿಗೆ ಕೊಳೆಂ ಹೋದ್ದವಾ ದೆವ್ವಿ ಅದಿ ಕೌ ಸಾಹಿಬಾಗೆ ಬುಡ್ದಾತಾಫುಳು ಉಮೈಮಾ ಬಿಂತು ಅಬ್ದುಲ್ ಮುತ್ತಲಿಬ್ಗೆ ದಾರಿ ಕಂಬಲುಂ ಝೈನಬ್ ಬಿಂತು ಜಹುಷಾ ಇಕಲೇಗಫಾನ ಕಾವನಿ ಕೊದ್ದೆವ್ವಿ ಮೀವೆಸ್ ಇತುರು ಸಾಹಿಬಾ ಝೈದ್ ಗಫಾನ ದೆವ್ವಿ ಇತುರು ಶರಫಿಕೆ ಮಿ ಕಾವನಿ ಫುಳು ಕೊದ್ದೆವ್ವುಮ್ಗ ಇತುರು ಸಾಹಿಬಾಗ ಕಸ್ತು ಫುಳುಗೆ ತೆರೇಗ ಅರ್ಬಿಂಗೆ ತೆರೇಗ ಏರ್ ಒಯ್ ನಸ್ಲುಗೆ ಬೊಡಾಕಮ ಕಿಬುರುವೆರಿಕ ನತ್ತವಾಲವ್ವಾ ಇಸ್ಲಾಮೇ ಉಸೂಲ ಇಗ್ಗೊತ ಶರಫ್ವೆರಿಕಮ್ಗೆ ಆ ಮಿಂಗಡೆ ತಾರುಫ್ ಕೊದ್ದೆವ್ವುಂ ವೆಸ್ ಹಿಮೆನೆ ನಮೇಸ್ಮೆ ಕಾವನಿ ಫುಳು ಮಾಗಿನ ದುವಹಕು ದೆಮಿಯನ್ ನೋತೆ ದೆಕಂಬಲುಂಗೆ ಹೈಸಿಯತ್ಗೆ ತಫಾತುಗೆ ಸಬಬೊನ್ನೆ ಅಸ್ಸಯ್ಯಿದಾ ಝೈನಬ್ ರಲಿಯಲ್ಲಾಹು ಅನ್ಹಾಕಿ ಎಕಮನಾಗೆ ಬಪ್ಪಾ ಫುಳುಗೆ ಫರಾಪುಳುಂ ಉರೈಶ್ ವಂಹಾಗೆ ಅಸದ್ ಬಿನ್ ಖುಜೈಮಾ ವಂಹಾಗೆ ಬೇಫುಳಿಕೆ ನಾ ಕಂಬಲುನ್ನಕಿ ಉರೈಶ್ ವಂಹಾಗೆ ರಯೀಸುಂಗೆ ರಯೀಸ್ ಅಬ್ದುಲ್ ಮುತ್ತಲಿಬ್ಗೆ ಫಾನುಗೆ ದಾರಿ ಕಂಬಲುನ್ನೆ ಅನೆಕ್ಕೊಳುಂ ಝೈದ್ ಬುನ್ ಹಾರಿಸತ್ ರಲಿಯಲ್ಲಾಹು ಅನ್ಹಕಿ ಇತುರು ಸಾಹಿಬಾಗ ಅರಿಹುಗ ಇಕಲೆಗ್ ಫಾನುಗೆ ಮಕಾಮ್ಗೆ ಲೊಬ್ವೆತಿಕಮ ಇಸ್ಲಾಮೆ ವಡಾಗತುಮ್ಗೆ ಇಸ್ಕಮ ಹುಲ್ಗು ಫುಳುತೆಹುಗೆ ಮ್ಯಾಕ್ಕಮ ಉಳುವ್ವುಮ್ಗೆ ರೀತ್ಕಮ ಇಕುವೆಸ್ ಯಮನಿ ಬೇಕಲಿಕೆ ಕುರಿಂ ಅಳುವೆತಿ ಕುರೈಫಾ ಹುಣ್ಣೆವಿ ಬೇಕಲಿಕೆ ಝೈನಬ್ಗೆ ಫಾನಕ ಇಪ್ಪುಳುಗ ಅಡಿಯಕುಂ ಮಿ ಕಾವಿನಿ ಫುಳು ದೆಮಿಹೆಟ್ಟೆವೇ ಗೊತೆನ್ನುವಿಯೆ ಝೈದ್ ರಲಿಯಲ್ಲಾಹು ಅನ್ಹು ಇತುರು ಸಾಹಿಬಾಗ ಅರಿಹ ಎತೆಕೆ ಫಹರು ಝೈನಬ್ಗೆ ಫಾನುಗೆ ಶಕ್ವಾ ಹುಷ ಹಳುವ್ವಾ ಝೈನಬ್ಗೆ ಫಾನು ವರಿಕೊರೆಬುಮ್ಗೆ ಹುದ್ದ ಎದಿವಟಾನ್ನೆವಿಯೆ ನಮೇ ಸಿತುರು ಸಾಹಿಬಾ ಕೊಮ್ಮೆ ಫಹರಕುವೆಸ್ ಝೈದ್ಗೆ ಫಾನ ನಸೆ ಹೆಪ್ಪುಳು ದೆವ್ವಾ ಅಂಬಿ ಕಮಲು ದೂಕೊಂಡು ನುಲೆವ್ವುಮ ಇರ್ಷಾದ್ ದೆವ್ವಿಯೆ ಕೊಮ್ಮೇಕಸ್ ಎಮ್ಮೆ ಫಹುಗೆ ನತೀಜಾಯಕವ್ವಿ ತೆ ಕಂಬಲುಂಗೆ ಕಾವಿನಿ ಫುಳುಗೆ ಗೊ ಮೊಹೆವುಮೆ ಮಿ ಕಾವಿನಿ ಫುಳು ನಾಕಾಮಿಯಾಬ್ ವುಮುಂ ದೆಂವೆಸ್ ಎಕಲೇಗ್ ಫಾನು ಕಸ್ತು ಕೊರೆವ್ವಿ ಇಸ್ಲಾಮಿ ಉಸೂಲ ಖಿಲಾಫ್ ಜಾಹಿಲಿ ಜಮಾನುಗೆ ಆದೆ ನತ್ತವಾಲೆವ್ವುಮ್ಗೆ ನಮೂನಾಯಿ ಮಿಕಮ್ಗೆ ತೆರೆಯಿನ್ ದಕ್ಕವಾಶೆ ಜಾಹಿಲಿ ಜಮಾನುಗೆ ಅರಬಿನ್ ದೆಕೆ ಗೊತುಕ ತಿಮಾಮೆನ್ ದರೀನ್ ಕಮ್ಗ ಹದಾಗೆನ್ ಉಳೆ ಕುದೀನಕಿ ಉಫನ್ ದರೀನ್ನ ಇನ್ ಹೈಸಿಯತೆಗೆ ಬೈಗೆ එහෙන් කමුන් දරියකන් හදාෆාවා මීහකු ඉඳෙ එමීහකු එද්දාන් කොෆ්ෆාවා අංහෙනක කෑවෙන කුරුමකි හුද්ද කමෙන් නූනේ නමයිස් ඉස්ලාම් දීනුගා මිකන් ඔතී මිගොතකන් නූනේ මුමිනුන් එබෑ මීහුන් අමිල්ල දරින් කම්ගා හදාගෙන් ඔලේ මීහුන් කෑවෙනීගේ ගොතුන් ගුලි එද්දාන් කොෆ්ෆාවා අංහෙනුනා කෑවෙන කුරුමකි ෆාෆෙන් නූනේ එහෙන් කමුන් ඉතුරු සාහිබා කස්තු කුරෙව්වි ඉස්ලාම් දීනුගා මිකන් ඔයිගොයි හාම කුරෙව්ව මට්ටකා ಅಸ್ಸಯ್ಯಿದಾ ಝೈನಬ್ ರಲಿಯಲ್ಲಾಹು ಅನ್ಹಾಯಾ ಕಾವಿನ ಬಲ್ಲವ ಗಣ್ಣವಾಶೆ ನಮೈಸ್ ಮುನಾಫಿಕು ಫತುರಾನ ಬಸ್ತಕಟ್ಟಕ ಎಕಲೇಗ್ ಫಾನ್ ಎಕಮ ಫಿಕುರ್ ಫುಳು ಹಿಂಗೆವಿ ಕೊಮ್ಮೇಕ ಸಿತುರು ಸಾಹಿಬಾ ಝೈನಬ್ಗೆ ಫಾನ ಕಾವಿನ ಬಲ್ಲವನ್ ಗಸ್ತು ಕುರವ್ವ ಎ ಕಾವಿನ ಫುಳನ್ ಎಸ್ಸೆವು ಮಟ್ಟಕ ಝೈನಬ್ ರಲಿಯಲ್ಲಾಹು ಅನ್ಹಾ ಗಾರಿಹ ಝೈದ್ ಬುನ್ ಹಾರಿಸತ್ ರಲಿಯಲ್ಲಾಹು ಅನ್ಹು ಫೊಣುವಿ ಅಸ್ಸಯ್ಯಿದಾ ಝೈನಬ್ ರಲಿಯಲ್ಲಾಹು ಅನ್ಹಾಗೆ ಇದ್ದ ಹಮವು ಮಫಹು ಮ್ಯಾಂಗ್ ಅಲ್ಲಾಹು ಎಕಲಾಂಗೆ ನಬಿಯಾಯ ಝೈನಬ್ಗೆ ಫಾನ ಕಾವನಿ ಕೊದ್ದೆವ್ವಿ ಮಿ ಕಾವನಿ ಫುಳಾ ವಿದಿಗೆನ್ ಮುನಾಫೆಕುನ್ ಮಿ ವಾಹಕ ನುಹನು ನುರುಹೆವೆ ಗೊತೆಗ್ಗ ಫತುರಾಂ ಫೆಶಿ ಮುಹಮ್ಮದ್ಗೆ ಫಾನು ಎಹೆಂ ಮೀಹುನ್ನಂ ಎಬෑ ಮೀಹುಂಗ ಲೀದರಿನ್ನ ಕಾವನಿ ಕುರುನ್ ಹರಾಮ್ ಕಮ್ಗಾ ಕಂಡಾಳು ವಾಯಿರು ಖುದು ಎಕಲೇಗ ಫಾನುಗೆ ದರಿಕಲುನ್ ಝೈದುಗ ಅಂಬಿಕಂಬಲುನ್ನ ಕಾವನಿ ಬಲ್ಲವಾಗಂ ಫಿಕಮ್ಗಾ ವಾಹಕ ದಕ್ಕಾಂ ಫೆಶಿ ಮಿ ವಾಹಕ ಮಿಗೊತ ಫತುರಾಂ ಫೆಶುಮುನ್ ಅರಹುಶಿ ಮ್ಯಾಂಗ್ ಅಲ್ಲಾಹ್ ಕಲಾಂಗ ನಬಿಯ ಮುಹಮ್ಮದ್ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಮಕಿ ಮುಸ್ಲಿಮ್ ಫಿರಿ ಹಿನುನ್ ಕುರೆ ಎಕೆಗ್ಗೆ ವೆಸ್ ಬಪ್ಪ ಎನ್ನುಂಕಂ ಬಯಾನ್ ಕೊದ್ದೆವ್ವಿ ಮೀಸ್ ತಕುಣ್ಣಂ ಎಬෑ ಮೀಹುಂಗೆ ಹಗೀಗಿ ಬಪ್ಪಾಂಗೆ ನಿಸ್ಬತುನ್ ಮುಖಾತಬ್ ಕುರ್ಮಶಾ ಮ್ಯಾಂಗ್ ಅಲ್ಲಾಹ್ಗ ಹಜ್ರತ್ಗ ಎಮ್ಮೆ ಇನ್ಸಾಫೆರಿ ಗೊತಕಿ ಏಯಿಕಂ ಹಿಂಗೆವಿ ಮಿ ಅಮುರ್ ಫುಳಾ ವಿದಿಗೆನ್ ಮುನಾಫಿಕುಂಗೆ ಫಿತುನವೆರಿ ವಾಹಕತಂ ಹುಟ್ಟಿ ಝೈದ್ಗೆ ಫಾನುಗೆ ನಂಫುಳು ಎಕಲೇಗೆ ಫಾನುಗೆ ಬಪ್ಪಾ ಫುಳ್ಗೆ ನಿಸ್ಬತುನ್ ಅಲುನ್ ಆಮುವೆ ಮಶೂರ್ವಿ ಜಿಹಾದ್ಗೆ ಮೈದಾನುಗ ಝೈದ್ ಬುನ್ ಹಾರಿಸತ್ ರಲಿಯಲ್ಲಾಹು ಅನ್ಹಕಿ ದುನಿಯವಿಕಮ ಆದಿಯ ಖಿಲಾಫ ಕುಳದಾನ್ ಫುಳು ಬೇಕಲಿಗೆ ಎಕಲೇಗೆ ಫಾನಕಿ ಸಹಾಬೀಂಗೆ ತೆರೆಯಿನ್ ಮಿರುಂಗುನ್ ಎಮ್ಮೆ ಅರಾ ತಿಬ್ಬೆ ಬೇಕಲುನ್ ಕುರೆ ಎಬ್ಬೇಕಲಿಗೆ ಬದರು ಹಂಗುರಾಮನ್ ಫೆಶಿಗೆನ್ ಮೌತಾಗೆ ಹಂಗುರಾಮಯ ದೆಮೆದು ಹಿಂಗಿ ಹುರಿಹಾ ಮುಹಿಮ್ಮು ಹಂಗುರಾಮ ತಕೆಗ್ಗ ಎಮ್ಮೆ ಹಂಗುರಾಮೆ ಫಿಯವಾ
ಫಿಸಾರಿ ಫಿರಿಹೆಂ ವಂತಕಮ ಹಿವ್ವರು ಫುಳಾಯಕು ಬ್ಯಾಬೆರೆ ವಡ್ಯಾನ್ನೆವಿ ಝೈದ್ ಗಫಾನಂ ಎಫಹರು ಹಂಗುರಾಮಗ ಬ್ಯಾಬೆರೆ ವಡ್ಯಾನ್ ನುಗೆನ್ನೆವುನಿ ಇತುರು ಸಾಹಿಬಾ ಎಕಲೆ ಗಫಾನುಗೆ ನಾಯಿಬೆಗೆ ಗೊತುಂ ಝೈದ್ ಗಫಾನು ಮದೀನಾಗ ಬೆಹೆಟ್ಟೆವುಂಗೆ ಸೌಬುಣ್ಣೆ ಮಶೂರ್ ಹಂಗುರಾಮತಹೊಗೆ ಇತುರವ್ವೆಸ್ ವರಗ್ಗಿನ ಅಸ್ಕರಿ ಹರಕಾತ್ತಕೆ ಖಾಸಕೊ ಝೈದ್ ಗಫಾನುಗೆ ವೆರಿಕಂಗೆ ದಶ್ಕ ಹಿಂಗಾಫಾವೆ ಸರಿಯಾತಹೊಗೆ ತೆರೆಂ ಝೈದ್ ಗಫಾನು ಬ್ಯಾಬೆರೆ ವಡ್ಯಾಗೆ ಕೊಮ್ಮೆ ಸರಿಯಾಯಗ ಕೊಮಾಂಡರಕಿ ಎಕಲೆ ಗಫಾನು ಕಂಗಾವೆಸ್ ರಿವಾವೆ ಫಾವೆ ನೀನ್ ಕೊಮ್ಮೆ ಫಹರಕುವೆಸ್ ನುಹನು ಹಿಕ್ಮೆತ್ ತೆರಿಕಮ ಕುಳದಾನ ಫುಲ್ಕಮಾಯಕು ಎಕಲೆ ಗಫಾನುಗೆ ಮಸಕ್ಕ ಪುಳ್ವನಿ ಕಾಮಿಯಾಬ್ ಕುರವ್ವಾಫೆ ಫತಹಯ ಗನೀಮಾ ಹೋದ್ದವಾಫೆ ಶಹೀದ್ ವೆ ವಡ್ಯಾಗತು ಹುದೈಬಿಯಾಗೆ ಸುಲ್ಹಯಫಹು ಮದೀನಾಗೆ ದೆಕ್ಕುಂಡು ಫರಾತುಂ ಮುಸ್ಲಿಮುನ್ನ ಅಮಾಂಕಂಗೆ ಸಿಗ್ನಲ್ ವನಿ ಲಿಬಿಫೈ ಖಾಸಕೊ ಯಮನು ಕರಾಗೆ ಆಮಿಲ್ ಬಾಜಾನ್ ಇಸ್ಲಾಮ ವಡ್ಯಾಗತುಮು ಮದೀನಾಗೆ ದೆಕ್ಕುಂಡು ಫರಾತುಗೆ ಮಸ್ರಹ ಇಹುಣವರುವೆಸ್ ಬೊಡ ಸಾಫುವೆಗೆಂ ಹಿಂಗಜ್ಜೆ ಎಹೆಂಕಮು ಮದೀನಾಗೆ ಉತುರ ಇಸ್ಲಾಮಿ ದೌಲತ್ ಫತುರುವಂ ಇತುರು ಸಾಹಿಬಾ ಖಿಯಾಲ್ ಫುಳು ಹಿಂಗೆವಿ ಮಿರೊಂಗುಂ ಕುರೆವಿ ಮಸಕ್ಕೆಪ್ಪುಳ್ಗ ಶಾಮ್ ಕರೆಯವ್ವೆಸ್ ದಾವತ್ಗೆ ಫ್ಯಾಕ್ಕೊಳೆ ಫೊಣುವಿ ಏರು ಶಾಮ್ ಕರ ಉತಿ ರೋಮನ್ ಎಂಪೈರ್ಗೆ ದಶ್ಕೈ ಎಹೆಂಕಮುಂ ಎ ಫ್ಯಾಕ್ಕೊಳು ಫೊಣುವಿ ರೂಮೀಂಗೆ ಶಹೆನ್ಶಾಹ್ ಹಿರಕುಲಶೆ ಬೈ ಮುವರ್ರಿಖುನ್ ಲಿವ್ವಾ ಗೊತುಗ ಹಿರಕುಲ ಫೊಣುವಿ ಫ್ಯಾಕ್ಕೊಳಂ ಎಕಶೀಗೆಂವಾ ಜವಾಬೆ ಲಿವ್ವಡಾ ನುಗತುಮುಂ ಹಿರಗುಲ್ಗೆ ಫರಾಪ್ಪುಳುಂ ಶಾಮ್ ಕರಾಗೆ ಎಕೆ ರಡ್ರಶ್ಕಾ ತಿಬ್ಬೆವಿ ಅರಬೆ ಅಮೀರುನ್ನವ್ವೆಸ್ ಫ್ಯಾಕ್ಕೊಳ್ತ ಫೊಣುವಿ ಮಿಗೊತಂ ಇತುರು ಸಾಹಿಬಾ ಫೊಣುವಿ ಫ್ಯಾಕ್ಕೊಳೆಂ ಹಿಪ್ಪವಾಗೆಂ ಬುಸ್ರಾಗೆ ಅಮೀರು ಗಾರಿಹ ಬಡ್ಯಾನ್ನೆವಿ ಹಾರಿಸ್ ಬುನು ಉಮೈರ್ ಅಜ್ದಿ ರಲಿಯಲ್ಲಾಹು ಅನ್ಹು ಮೂತಾಯ ಹಮ ಶಹೀದ್ ಕುರೆವುಣೆ ಎಕಲೆಗೆ ಫಾನು ಶಹೀದ್ ಕುರಿ ಗಸ್ಸಾನ್ ವಂಹಾಗೆ ಅಮೀರ್ ಶುರ್ಹಬೀಲ್ ಬಿನ್ ಅಮ್ರೆ ಮೀ ಇತುರು ಸಾಹಿಬಾಗೆ ಸಫೀರಕು ಶಹೀದ್ ಕುರೆವುಣು ಫುರುತಂ ಫಹರೆ ಸಫೀರುಂ ಕತುಲ್ ಕುರ್ಮಕಿ ಎ ಜಮಾನುಗಾ ಗೌಮ್ತಾಗ ಮೆದುಗಾ ಒಣ್ಣ ಆದಕಾದೆಯಾವೆಸ್ ಲದುಗಣ್ಣನ್ ಜೆಹೇಫದ ಮಿಂವರ್ಕ ಖಿಲಾಫ್ ಫೂಮೆ ಏಂಕಮುಂ ಎಕಮ್ಗೆ ಬದಲ್ ಹಿಪ್ಪೆವು ಮಟ್ಟಕ ಇತುರು ಸಾಹಿಬಾ ತಿಂ ಹಾಸ್ ಮುಜಾಹಿದುಂಗೆ ಲಷ್ಕರೆ ತಯ್ಯಾರ್ ಕುರೆವ್ವಿ ಇತುರು ಸಾಹಿಬಾ ಮಿ ಲಷ್ಕರ್ಗೆ ವೆರಿಕಮ ಅಯ್ಯನ್ ಕುರೆವ್ವಿ ಝೈದ್ ಬುನ್ ಹಾರಿಸತ್ ರಲಿಯಲ್ಲಾಹು ಅನ್ಹುವ ಜಾಫರ್ ಬುನ್ ಅಬಿ ತಾಲಿಬ್ ರಲಿಯಲ್ಲಾಹು ಅನ್ಹುವ ಅಬ್ದುಲ್ಲಾಹಿ ಬುನ್ ರವಾಹತ್ ರಲಿಯಲ್ಲಾಹು ಅನ್ಹುವೆ ಹಿಜ್ರೈನ್ ಅವ್ವನ ಆಹಾರುಗೆ ಜುಮಾದಲ್ ಊಲಾಮಹು ಮೀಲಾದಿನ್ ಹಸತೇಕ ಒಣತಿರೀಸ್ ವನ ಆಹಾರುಗೆ ತೆರೇಗ ಎ ಲಷ್ಕರ್ಗೆ ದಿದ ಝೈದ್ ಬುನ್ ಹಾರಿಸತ್ ರಲಿಯಲ್ಲಾಹು ಅನ್ಹುವ ದೆವ್ವಾಫಾ ಇತುರು ಸಾಹಿಬಾ ಹದೀಸ್ ಕೊರೆವ್ವಿಯೆ ಝೈದ್ ಶಹೀದ್ ವೆಜ್ಜನಮ ಜಾಫರ್ ವೆಸ್ ಶಹೀದ್ ವೆಜ್ಜನಮ ಅಬ್ದುಲ್ಲಾಹಿ ಬುನ್ ರವಾಹತ್ ಮಿ ಲಷ್ಕರ್ಗೆ ಅಮೀರ ಕವ್ವಾಶೆ ಮುಸ್ಲಿಮುಂಗೆ ಲಾ ಮಸೀಲ್ ಅಸ್ಕರಿ ಬತಲ್ ಖಾಲಿದ್ ಬುನ್ ವಲೀದ್ ರಲಿಯಲ್ಲಾಹು ಅನ್ಹು ವೆಸ್ ಎ ಲಷ್ಕರ್ಗ ಬ್ಯಾಬೆರುವೆ ವಡ್ಯಾನ್ನೆವಿ ಇತುರು ಸಾಹಿಬಾ ಎ ಲಷ್ಕರ ನಸೇಹಪ್ಪುಳು ತೆವ್ವಾ ಸನಿಯತುಲ್ ವದಾ ಹಮಯ ಲಷ್ಕರಯಾಕು ನಿಕ್ಮೆ ವಡ್ಯಾನ್ನೆವಿ ಇಹಾತನ ವಡ್ಯಾಂಫಾ ಲಷ್ಕರುಗೆ ಎಮ್ಮಿಹಾ ಸಿಫಾನ್ನ ಆಫೀಸರ್ನ ಇರ್ಷಾದ್ ದೆವ್ವಿಯೆ ಅಂಗೆನುನ್ನ ತಸರ್ರುಫ್ ನುಫುದೆ ಲಕುದಿನ್ನ ಲೋಫ ಮೀಹುಂ ಕತುಲು ನುಕುರಾಶೆ ಎವ್ವೆಸ್ ಇಮಾರಾತೆ ನುರೂಳಾಶೆ ಗಸ್ತ ಕಂಡ ನಹದಾಶೆ ಅನೆಕ್ಕೊಳು ಮುಸ್ಲಿಮುಂಗೆ ಹಂಗುರಾಮ್ ವೆರಿ ಲಷ್ಕರೆ ಗಸ್ಸಾನೀನ್ನ ದಿಮಾಯಂ ಅಣ್ಣ ಖಬರ್ ಶುರಹಬೀಲೆವ್ವೆಸ್ ವನಿ ಲಿಬಿಫೈ ಎಹೆಂಕಮುಂ ಏನಾ ಶಾಮ್ ಕರಾಗ ಅಸ್ಸೇರಿಗೆ ಮುತನಸ್ಸಿರು ಅರಬೀಂಗೆ ಗದಫದ ಲಷ್ಕರೆ ತಯ್ಯಾರ್ ಕುರಿಯೆ ಖುದು ಕೈಸರ್ವೆಸ್ ಏನಾಗೆ ದಶ್ಕಾವ ಗಸ್ಸಾನ್ ವಂಹಾಗೆ ಮೀಹುಂ ಹಿಮಾಯ್ ಕುರೆವುಮ ವರ ಬೊಡು ಲಷ್ಕರೆ ಫೊಣುವ್ವಿಯೆ ಹಿರಕುಲ್ಗೆ ಹೀಗೆ ಲಷ್ಕರೆಯಾಗೆ ವಡಾಗತಿ ಖುದು ಏನಾ ಕಮಶಾ ಏನಾಗ ಪದವಗಾ ಫೊಣುವ್ವಿ ಏನಾಗ ಅಹು ಥಿಯೋಡೋರ್ ಕಂಗಾವೆಸ್ ರಿವಾವೆ ಫಾವೆ ಕೊಮ್ಮೇಕಸ್ ಮುಸ್ಲಿಮುನ್ನ ಮೌತಾಯ ಹಮೇ ದೆವಿ ಖಬರ್ತ ಸಾಫ್ವೀರು ಎಬಾ ಮೀಹುನ್ನ ಕುರಿಮತ್ಲಾನ್ ಜೆಹಿಫಾವುತಿ ಎಬಾ ಮೀಹುನ್ನ ಕುರಿನ್ ತಯ್ಯಾರ ವೈಫಾ ನೆಫ್ಫದ ಹಂಗುರಾಮಯಕಾಯ್ ನಮೇಸ್ ಹಿವ್ವರುಗದ ಮುಸ್ಲಿಂ ಮುಜಾಹಿದುಂ ಫಹತ ಜೆಹಿವಡಾನ್ನುವಾಕ ರುಹಿವಡಾನ್ನುಗೆನ್ನೆವಿಯೆ ಮುಸ್ಲಿಮುಗೆ ಲಷ್ಕರು ಬಲ್ಕಾಗೆ ಸರಹದ್ದ ನಿಕುಂಗಿರು ಮುಷಾರಿಫೆ ಕಿಯುನು ರಶುಗೆ ವಾದಿಗ ಹಿರಕುಲ್ಗೆ ರೂಮಿ ಸಿಫಾನ್ನ ಕ್ರಿಸ್ಟಿಯನ್ ಅರಬೀಂಗೆ ದೆಲಕ್ಕ ಸಿಫಾಂಗೆ ಲಷ್ಕರೆ ಫುರಿಹಮ ಹತಿಯಾರಾಯಕು ತಯ್ಯಾರಂ ಒತೆ ಮುಷಾರಿಫವ್ರೆ ಮೌತಾಗೆ ವಾದಿ ರಕ್ಕಾತೆರಿಕಂಗಾ ಮುಸ್ಲಿಮುನ್ನ ಫೆನಿಗೆಂ ಎಬಾ ಮೀಹುಂ ಮೌತಾಯ ಗೊಸ್ ಹಂಗುರಾಮೆ ತಯ್ಯಾರ್ವಿಯೆ ಮೀ ತಾರೀಖುಗೆ ವರಂ ಆದಿಯಾ ಖಿಲಾಫ್ ಹಂಗುರಾಮೆಗೆ ಎಫ್ಫರಾತೆಗ್ಗಾ ತಿಬಿ ತಿಂಹಾ ಸಿಫಾಂಗೆ ಮಚ್ಚೆಂ ಎಕುಲೆವೆ ಕುಡ ಮೀಸ್ಕೊಳಿಕೆ ಅನೆ ಫರಾತುಗ ತಜ್ರಿಬಾಕಾರ್ ದೆಲಕ್ಕ ಸಿಫಾನ್ನೆ ಹತಿಯಾರುಗೆ ಗೊತ್ತುಂ ಬಲಾಯಿರುವೆಸ್ ಚಿಲಫತುಗೆ ದೆಕೊಳು ವರ ತಫಾತೆ
ಹಂಕುರಾಮ ಏಗೆ ಎಮ್ಮೆ ವರುಕದಿಯಂ ಹುಳು ಫಳಾಗೆ ಹಿಂಗಜ್ಜೆ ನಮೈಸ್ ಈಮಾನ್ ಕಮ್ಗೆ ಬಾರಾಯಿ ಅಜುಮಕ ಸಿಹುಮೆನ್ನು ಲಿಬೆ ಮುಸ್ಲಿಮುಂಕ ಅಮೀರ್ ಝೈದ್ ಬುನ್ ಹಾರಿಸತ್ ರಲಿಯಲ್ಲಾಹು ಅನ್ಹು ಮ್ಯಾನ್ ರಸೂಲಾ ದೆವ್ವಾ ಫಾವಾ ದಿದ ಹಿಪ್ಪವಾಗೆಂ ದುಶ್ಮಿನುಂಗೆ ಸಫ್ತಕುಗೆ ತೆರಿಯ ವೆದೆ ವಡಾಗೆಂ ವರ್ಗದ ಹಮಲಾಯ ದೆವ್ವಿ එකලේග ފާނު ހަނގުރާމަ ކޮރައްވަމުން ގެންދެވީ ފައިމަގުގައި އެކަލޭގ ފާނާ ތަބާވެ ވަޑައިގަތުމުގެ ގޮތުން މުސްލިމުންގެ އެހެނިހެން އޮފިސަރުންވެސް ދުޝ್މިނުންނާ ދިމާކޮށްލެއްވި ޝަހީދުންގެ ދަރަޖަ ނުވަތަ ღާޒީންގެ މަޤާމު ފިޔވާ ތިންވަނަ ގޮތެއް އެބޭކަލުންގެ އަރިހަކު ނެތެ ވަރަށް ގިނަ އިރު ވަންދެން ނުހަނު ވަރުގަދިއަށް ހަނގުރާމަ ހިނގުމަށް ފަހު އިތުރު ސާހިބާގެ ލޮއްވެތު ސަޙާބީ ޒައިދް ބުން ޙާރިސަތު ރަޟިޔަﷲ ޢަންހު ޝަހީދުވެ ވަޑައިންފި එකලේග ފާނަށް ފަހު މުސްލިމުންގެ ދެންތިއްބެވި ދެ އަމީރުންވެސް ބޭކަލަކަށް ފަހު އަނެއް ބޭކަލަކު ޝަހީދުވެ ވަޑައިންފި އެހާތަނުން މުސްލިމުންގެ ދިދަޔާ ހަވާލުވެ ވަޑައިގަތީ މާތް ﷲގެ ކަނޑިކޮޅު ޚާލިދް ބުނުލް ވަލީދު ރަޟިޔަﷲ ޢަންހެ އެކަލޭގ ފާނު މުސްލިމް މުޖާހިދުން އަލުން ސަމާލު ކުރައްވާ ދުޝ್ಮಿನುನ್ನަށް ވަރުގަދަ ހަމަލާއި ދެއްވި އެ ހަމަލާގައި ދުޝ್ಮಿನುಂގެ ފައިތިލަތަށް މައިދާނުން އުފުރުއްވާލެއްވި ހަނގުރާމައިގެ މައިދާނުގެ ޚަބަރުތައް މަދީނާއިން އަވުމުގެ ކުރިން އިތުރު ސާހިބާ މި ހަނގުރާމައިގެ ޚަބަރު މުސްލިމުންނަށް ދެއްވި ޒައިދް ބުނު ޙާރިސަތު ރަޟިޔަﷲ ޢަންހުގެ ދަރިކަނބަލުން ކީރިތި ކުރައްވާން ފެއްޓެވުމުންވެސް އިތުރު ސާހިބާއަށް ކީރިތި ފުޅު ކުރެއްވުނි ބަދަލު ހިއްޕެމު ޢާލަމުތަކަށް ރަޙްމަތެއް ކަމުގައި ފޮނުވި ސާހިބާއަށް އެކަލޭގެ ފާނުގެ ލޮއްވެތި ވަފާތެރި ޚާދިމު ޒައިދު ޝަހީދުވެ ވަޑައިގަތުމުގެ ހިތާމަފުޅު ވަރަށް ބޮޑުވި ކަލޭގެ ފާނު ވަދާޢުގެ ޙައްޖުން އެނބުރި ވަޑައިން ޒައިދުގެ ފާނުގެ ދަރިކަލުން އުސާމާޔާ ލަޝ್ಕರަށް ހަވާލު ކުރައްވާ މުޢުތާގެ ޝަހީދުންގެ ބަދަލު ހިއްޕެވުމުގެ އިންތިޒާމު ހަމަޖެއްސެވި އޭރު އުސާމާއަކީ ވަރަށް ހަގު ބޭކަލެކි އެހެންވެ ބައެއް ބޭކަލުން އުސާމާގެ އަމީރު ކަމާމެދު ނުރުހުން ފާޅު ކުރެއްވި އެ ޚަބަރު ލިއްވަޑައިގަތުމުން މައި ރަސޫލާ ޙަދީސް ކުރެއްވި މީގެ ކުރިން އޭނާގެ ބައްޕަގެ އަމީރު ކަމާމެދުވެސް ތިޔބައި މިހުން ފާޑު ކިޔާ ވާހަކަ ދެއްކީމުވެ މާތް ﷲ ގަންދެމި އޭނާގެ ބައްޕައަކީވެސް އަމީރު ކަމަށް އެކަށީގެންވާ އަދި އަހުރެންގެ ގާތުގައި ލޮބްވެތި މީހެކެ އޭނާއަށް ފަހު އަހަރެންގެ ގާތުގައި އެންމެ ލޮބްވެތީ އުސާމާއި މި ލަޝ್ಕರ್ މަދީނާއިން ފުރުމުގެ ކުރިން ރިސާލާތުގެ އިރު އުދަރެހާ ނިވާވެއްޖެ ނަމަވެސް މުސްލިމުންގެ ފުރަތަމަ ޚަލީފާއަށް ކުރިމަތި ލައްވަން ޖެހި ވަޑައިގެންފައި އޮތް މަސައލަތަކުގެ ބޮޑެތި ފުނިވަރުތަކާ އެކުވެސް އެކަލޭގެ ފާނު އުސާމާގެ ލަޝ್ಕರަށް ފުރުމަށް އަމުރު ކުރެއްވި އުސާމާ ލަޝ್ಕަރައިގެން ވަޑައިން އެކަލޭގެ ފާނުގެ ލޮއްވެތި ބައްޕާފުޅުގެ ޤާތިލުންގެ ފަރާތުން ބަދަލު ހިއްޕެވުމަށް ފަހު ފުރިހަމަ ނަސްރާއި ކާމިޔާބީއައިގެން އެނބުރި މަދީނާ ވަޑައިން ނެވި ހުލްގުފުޅު ޒައިދްގެ ފާނުގެ އަޚުލާގީ ފަތްފުތަހުގައި އެންމެ ރަންކުލަގަދަ ބާބަކީ އެކަލޭގެ ފާނުގެ ވަފާތެރިކަމެއް ޢާލަމުތަކަށް ރަޙްމަތެއް ކަމުގައި ފޮނުއްވި ސާހިބާޔަށާ އެކަލޭގެ ފާނާ ގުޅުން ހުރި ކޮންމެ ބޭފުޅަކަށް ޒައިދުގެ ފާނު ނިހާޔަތަށް އަދަބު އިޙްތިރާމު އަދާ ކުރައްވަයි އެހެން ކަމުން އިތުރު ސާހިބާ ހިޖްރަތް ވަޑައިގަތުމަށް ފަހު މައްކާގައި ތިබ්බެވި އެކަލޭގެ ފާނުގެ ދެ ދަރިކަނބަލުންނާ އަނބިކަނބަލުން މަދީނާއަށް ގެންނެވުމަށްޓަކާ އެބޭކަނބަލުން ބައްލަވާ މައްކާއަށް ފޮނުއްވީވެސް ޒައިދު ބިން ޙާރިސަތުގެ ފާނެ ޝަކެއްނެތް ގޮތުކާ ޒައިދުގެ ފާނާ އެކަލޭގެ ފާނުގެ ދަރިކަލުން އިތުރު ސާހިބާ ގަރިހުގައި އެހެން އެންމެންނަށްވުރެ ލޮބްވެތި ބޭކަލުންކަމުގައި ހިމެން ވަޑައިގަތީ އުޅުއްވުމުގެ ރީތިކަމާ ހުލްގުފުޅުގެ މައިކަމާ ވަފާތެރިކަމުގެ ޙައްދެއް ނެތުމުގެ ސަބަބުންނි އުම්މުލް މުއްމިނީން އައްސައިދާ ޢާއިޝަةު ރަޟިޔަﷲ ޢަންހާ ވިދާޅުވާ ގޮތުކާ އިތުރު ސާހިބާ ސުވަރުގެ ވަޑައިން ނެވީރު ޒައިދުގެ ފާނު ދުނިޔޭގައި ހުންނެވި ނަމަ އިތުރު ސާހިބާގެ ޚަލީފާއަކަށް ޒައިދުގެ ފާނު ހެއްދެވީހެ ޢަބްދުﷲ ބުނު ޢުމަރު ރަޟިޔަﷲ ޢަންހު ޒައިދުގެ ފާނުގެ ކާފަ ދަރިކަލުން މުޙައްމަދު ބުނު އުސާމާ ފެނިވަޑައިގަތުމުން އަދަބު ވެރިކަމާއެކު އިސްތަރަށް ޖައްސަވާ ލެވުމަށް ފަހު ވިދާޅުވީ އިތުރު ސާހިބާއަށް މުޙައްމަދު ބުނު އުސާމާ ފެނިވަޑައިން ނެވި ނަމަ އެކަލޭގެ ފާނު ދެކެވެސް ލޯބިފުޅުވެ ވަޑައިގަތީހެ އަބިއަމި ކަނބަލުންނާ ބޭފުޅުން ޒައިދް ބުނު ޙާރިސަތު ރަضިޔަﷲ ޢަންހު އެކި ފަހަރުމަތިން ފަސް ބޭފުޅުނާ ކާވެނި ބަල්ලަވައިން ނެވި އެއީ އުම්މު އައިމަންނާ އުම්މު ކުލްސުމު ބިންތު ޢަޤަބާޔާ ދަރުރާ ބިންތު ލަހަބާ ހިންދު ބިންތުލް ޢައްވާމާ ޒައިނަބު ބިންތު ޖަހުޝެއް އެކަލޭގެ ފާނަ ލިއްވަޑައިގަތީ ތިން ބޭފުޅުންނެ އެއީ އުސާމާ ބުނު ޒައިދާ ޒައިދު ބުނު ޒައިދާ ރުޤިއްޔާ ބިންތު ޒައިދެ މި ތިން ބޭފުޅުންގެ ތެރެއިން ޒައިދު ބުނު ޒައިދާ ރުޤިއްޔާޔާ ދެ ބޭފުޅުން
ತುಪ್ಪುಳು ಇರು ಅವಹಾರವೀಯೆ ಕಲೆಗೆ ಫಾಣ್ಗೆ ನಸ್ಲು ದೆಮಿಫಾವಣಿ ಉಸಾಮಾಗೆ ಫರಾಪ್ಪಳುಣ್ಣೆ ಝೈದ್ ಬುನ್ ಹಾರಿಸತ್ಗೆ ಫಾಣು ಶಹೀದ್ ವೀರು ಉಮುರ್ ಫುಳಕಿ ಫನ್ಸಾಸ್ ಹತರು ಅಹರ್ ನುವತ ಫನ್ಸಾಸ್ ಫಸ್ ಅಹರ್ ಫುಳೆ ಅರಹುಷ್ಮ್ಯಾನ್ ಅಲ್ಲಾಹ್ ಎಮಾ ಸಹಾಬಿಯ ರುಸುಲ್ ನವ್ವಾಶಿ ಮಿಹರ್ ಮಿಯವನಿ ಮಿಯದ್ಗೆ ಪ್ರೋಗ್ರಾಮ್ ನಿಮ್ಮಾಲಾವ ಗುತ್ ಜೈಫಾ ಮಿಯದ್ಗೆ ಪ್ರೋಗ್ರಾಮ್ ಗಮಿ ಗೆನೆಸ್ತಿನಿ ಝೈದ್ ಬಿನ್ ಹಾರಿಸ್ ರಲಿಯಲ್ಲಾಹು ಅನ್ಹುಗೆ ಸೀರತ್ ಮಿ ಸೀರತ್ ತಣ್ಣುವಾದಿನಿ ಹಫ್ಜಾ ಅಲಿ ಮಹದಮಾಗೆ ಪ್ರೋಗ್ರಾಮ್ ಗಳಗುಮೆನ್ ಗೆನೆಸ್ತೇನ್ ಫಶಾಣಿ ಅಲ್ಫಾಲ್ ಲಬ್ಲೋ ಫಾರೂಕ್ ಹಸನ್ ದಿವ್ವಾಫವಾ ಉಮ್ಮು ಹಾತುಲ್ ಮೂಮಿನೀನ್ಗೆ ಸೀರತ್ ಎಂತರಿನ್ ಇಂತಜಾರ್ ಕುರವಾಣಿಕಮಂ ಉಮ್ಮೀದ್ ಕುರಂ ಅಸ್ಸಲಾಮು ಅಲೈಕುಂ ಇಬ್ರಿತ್ತರಿ ವಾಹಕ